ನಮಸ್ಕಾರ. ಇಂದು ಇನಿತ ಖುಷಿತ ಏತ್ತು ಖುಷಿಯಿಂದ ಬಂಡ ಓ ಪರಿಹಾರ ಆವಂದಿನ ಖುಷಿ. ದಾಯೆಗ್ ಒಂಜಿ ಸಕ್ಸಸ್ಫುಲ್ ಮೂವಿ ಪೋಪುನಿಂದ ಬಂಡ ಕಲಾವಿದರ್ಲ ಗೆಂದೇರು, ಟೆಕ್ನಿಷಿಯನ್ಲ ಗೆಂದೇರು, ಪ್ರತಿ ಒರಿಯಲ ಪ್ರತಿ ಒರಿಯಲ. ಇನಿತ ದಿನ ಒಂಜಿ ಮನಸ್ಸು ಕೊಡ್ತು ತೆಲಿಪುನಂಚಿನ ದಿನ ಒಂದು ಕೇಂಡ ಅವು 100 ಡೇಸ್ ಅಂಚಾದ್ 100 ಡೇಸ್ ಆಂಡಲ ಸಂಭ್ರಮ ಮಲ್ಪುನ ಕೆಲವರು ಬಾರಿ ಕಮ್ಮಿ. ಆಂಡ ರೂಪೇಶ್ ಶೆಟ್ಟರ್ ಆ ಕಾರ್ಯಕ್ರಮ ದುಂಬು ದೀತೆರ್. ದಾಯೆಗ್ ಕೇಂಡ ನನ್ನ ಬರ್ಪುನೆಕ್ ಒಂಜಿ ಅಡಿ ಫೌಂಡೇಶನ್ ನೆನಪುದಿಲೆ. ದಾಯೆಗ್ ಕೇಂಡ ಇತ್ತ ಒಂತ ಪೊರ್ತುಡ್ಲೆ ನನ್ನ ಪೊಸತ್ ದಾದ ಐನ್ ತೆರಿಪಾಯರ ಉಲ್ಲೆರ್. ಐನ್ ಎಂಕಲ್ನ ಬಾಯಿಡ್ ಕೇಂಡ, ಅರ್ನ ಬಾಯಿಡೆ ಕೇಂಡ ಪೊರ್ಲು. ಸುನಿಲ್ ಶೆಟ್ಟಿ ನಮ್ಮ ಸಿನಿಮಾದ ಆಕ್ಟ್ ಮಾಡ್ತಾರೆ, ಸಿನಿಮಾದ ಆತ್ಮಲ್ಲ ಕ್ಯಾರೆಕ್ಟರ್ ಮಾಡ್ತಾರೆ. ಅವಾದ ರಿಲೀಸ್ಗೆ ಬರ್ತಾರೆ, ಸಿನಿಮಾ ಸಕ್ಸಸ್ ಆದ ನನಲ ನಂಗೆ ಸಪೋರ್ಟ್ ಮಾಡ್ತಂದಿಲ್ಲ. ಸುನಿಲ್ ಶೆಟ್ಟಿ ಬರ್ರೆ ಪ್ರತಿ ಸಲ ನಾನು ಸುನಿಲ್ ಶೆಟ್ಟಿ ಕಾಲ್ ಮಾಡ್ತಾರೆ ಅವನಿದ್ದಾನೆ. ನಾನು ಕಾಲ್ ಮಾಡ್ತಿದ್ದೀನಿ, ಮಿಥುನ ಅಣ್ಣ, ಅಣ್ಣ ಒಂಜಿ ಕೇಳ, ದಾದ ಒಂಜಿ ತುಲೆ ಅಣ್ಣ. ಬಟ್ ಮಿಥುನ ನಾನು ಪಾತ್ರ ಬಂದಿದ್ದೇನೆ. ನಮ್ಮ ಸುನಿಲ್ ಅಣ್ಣ ಒಂಜಿ ಆಕ್ಟ್ ಮಲ್ತಿದ್ದೀನ, ಅದು ಎನ್ನ ಮರ್ಯಾದೆ ಪೋಯಿಲಕ್ಕ ನಾ ಮರ್ಯಾದೆ ಪಾತ್ರ ಮರುಪಾದಾರೆ. Thank you so much. ಎಂಕಲ್ನ ಟೀಮ್ ಒಂಜಿ ಮಲ್ಲ ಸ್ಟ್ರೆಂತ್ ನಾನು ಪಂಡ್ರೆ ಇಷ್ಟಪಡಪೆ. ಸೊ ಅಂತ ಸುನೀಲನ್ನೇ ಬರೋಡಿರ್ತುಂಡ ಸಿನಿಮಾಡ್ಲ ಒಂಚೂರು ದಮ್ ಬೋಡು. ಒಂದು ಸಿನಿಮಾ ದಮ್ ಆಗ್ತು. ಸಿನಿಮಾ 100 ವರ್ಷ 100 ದಿನ ಬಲ್ತಿನೇಕ್, ಸುನೀಲನ ಬತ್ತಿನೇಕ್ ಸಾರ್ಥಕ ಆರ್ತೆಂದು ಪನ್ಪುನೆ ಅಂತ ಪಾತ್ರ ಬರೋದು. ವಿಶೇಷವಾದ ಅನಿಲ್ ಅನ್ನಾಗ್ಲ, ಸುಧಾಕರ್ ಅನ್ನಾಗ್ಲ ಯಾಕಂದ್ರೆ ಅನಿಲ್ ಅನ್ನ, ಸುಧಾಕರ್ ಅನ್ನ ಪೂರ ಅಕ್ಲೆನ ಟೀಮ್ ದಕ್ಕುಲೆಗ್ ಬೊಡಿತಿನಾತ್ ವಹಿವಾಟು ಉಂಡು, ಬೊಡಿತಿನಾತ್ ವ್ಯವಹಾರ ಉಂಡು. ಪಿಕ್ಚರ್ ದುಡ್ಡು ಮಲ್ಪೆರೆ ಬೈದಿನ ತಕ್ಕುಲು. ತುಳುನಾಡದ ಕಲಾವಿದರ್ನಕ್ಲೆಗ್ ಅವಕಾಶ ಕೊರಡು, ತುಳುನಾಡದ ಕಲಾವಿದರ್ನಕ್ಲೆಗ್ ಬೆಲೆ ಪೋವಡ್ ಪನ್ಪುನಂಚಿನ ಒಂಜೇ ಉದ್ದೇಶಡ್ ಇನಿ ನಿಕ್ಕಲ್ನೊಟ್ಟಿಗೆ ನಿರ್ಮಾಪಕರಾದ ಗಟ್ಟಿಡಿ ಉಂಟುದೇರು ಅಂಚ. ಅಂಚಿನ ಗೌರವ, ಆ ಗೌರವನ 27 ಸರ್ತಿ ತಂದು ಅಂಚಿನ ದೇಶದ ಒಂದು ಅಗ್ರಗಣ್ಯ ವ್ಯಕ್ತಿ ಪಂಡ ಡಾಕ್ಟರ್ ಆರ್ ಕೆ ಶೆಟ್ಟಿ ಪನ್ಪುನ ಅಂಚಿನ ಒಂಜಿ ಗೌರವ ಅರೆಗುಂಡು. ಅಂಚಿನ ಅನನ್ಯ ಸಾಧಕಿ, ಬೇತೆ ಬೇತೆ ರೀತಿಯ ಸಮಾಜಮುಖಿ ಕಾರ್ಯಕ್ರಮ ಸಕ್ರಿಯವಾದ ಪುನರ್ ನಮ್ಮ ಜೈ ಸಿನಿಮಾ ರೂಪೇಶ್ ಶೆಟ್ಟಿ ಮಿತ್ತು, ಅನಿಲ್ ಅಣ್ಣನ ಮಿತ್ತು, ನಮ್ಮ ಇಡೀ ತಂಡದ ಮಿತ್ತು ಬರೀ ವಿಶೇಷವಾದ ಗೌರವನ ಇದು ಪೂರ್ಣ ರೀತಿಯ ಸಹಕಾರ ಮಂತುದ್ದಾರೆ. ಅಂಚಾದೆ ಇವರಿಗೆ ಬಿರವರ ಆತ್ಮವೇನ ಅಂಚಿನ ಗೌರವನ ಸಲ್ಲಿಕೆ ಮಾತೊಂದು. ಇಂಥ ಲೈಫ್ వెనకాల ನಾಲ್ಕು ಪಿಕ್ಚರ್ ತೂತಿನಾಯಿ, ಐದನೇ ಪಿಕ್ಚರ್ ತೂಯಿನ ಬಂಡ ನಮ್ಮ ಜೈ ಪಿಕ್ಚರ್. ನೆಡ್ದುಂಬಲ ನಾಲ್ಕು ಪಿಕ್ಚರ್ಲ ತೂತಿನಾಯ, ಪೋದು ಥಿಯೇಟರ್ ಜೆತ್ತದು ಬೈದಿನಾಯ. ಆಡ ಒಂದೊಂಜಿ ಪಿಕ್ಚರ್ ಮಾತ್ರ 3 ಗಂಟೆ ಕಣ್ಣು ಬುಡಾದ ತೂತೆ, ಪೂರ ಪಿಕ್ಚರ್ ತೂತೆ. ಸತ್ಯೇನ ಬಂಧ ದೇವಯಾನ ಯತಃ ಸತ್ಯಸ್ಯ ಪರಮಂ ನಿಧಾನಂ. ಒಂಜಿ ದಿನ ಮೂಜಿ ಶೋಧಿ ಇದು 1.5 ಸಾವಿರ ಜನ ಒಂಜಿ ತುಳು ಸಿನಿಮಾ ತೂಪುಲೆಕ ಮಲ್ದಿರನಾಂಡ ಗೋವಾದಂಚಿನ ಊರುಡು ನಮ್ಮ ಅಪ್ಪೆ ಭಾಷೆದ ಸಿನಿಮಾ ಅಲ್ಪ ರಿಲೀಸ್ ಆತಂದಾಂಡ ಐಕ ಕಾರಣ ಎಂಕಲ್ನ ಮುರಳಿ ಮೋಹನ್ ಶೆಟ್ರು. ಸತ್ಯೇನ ಬಂಧ ದೇವಯಾನ ಯತಃ ಸತ್ಯಸ್ಯ ಪರಮಂ ನಿಧಾನಂ. ಅಲ್ಲಿ ಕಿಲೋ ಎಲೆಕ್ಟ್ರಾನಿಕ್ಸ್ ಅಂಡ್ ಫರ್ನಿಚರ್ ಒಂಜಿ ರಡ್ಡ್ ಮೂಜಿ ಶೋರೂಮ್ಸ್ ಉಂಡು. ಮೇರ್ನ ಬಗ್ಗೆ ದಾದ ಪರೋಡು ಪಂಡ ಎಂಕ್ ಬಹುಶಃ ಮೇರ್ನ ಗುರ್ತನೆ ಇಜ್ಜಾಂಡ್. ಮೇರ್ ಒಂಜಿ ದಿನ ಆರೇ ಫೋನ್ ಮಲ್ದೇರ್. ಎನ್ನ ಶ್ರೀಜಿತ್, ಎನ್ನ ಆಫೀಸ್ ಎಂಕಲ್ನ ಸ್ಟಾಫ್ ಉಲ್ಲೆರ್, ಎನ್ನ ಟೀಮ್ ಮೆಂಬರ್ ಫೋನ್ ಮಲ್ದದ್ ಬತ್ತೀರಾರ್. ಹೆಂಗ್ ಗೊತ್ತಿದ್ಯಾ ದಾದ ಮೇರ್ ದಾದನ ನಾವ ಗೆಸ್ಟ್ ಆದ್ ಲೆಪ್ಪರ್ನ ಬೈಟ್ ಕೇಂದ್ರನ ದಾದನ ಕಿರಿಕಿರಿಡ ಬರ ಲೆತ್ತೆ ಬರೇ ಪಾತೆರ್ಗ ದಾದ. ಆರ್ ಬತ್ತದ ಪಂಡಿನ ಒಂಜೇ ಪಾತೆರ, ಎಂಕ್ ಈ ರೆಡ್ಡೆ ಆವಡ್, ಇರ್ ಮಸ್ತ್ ಎಡೆಡ್ಡೆ ಬೇಲೆ ಅನ್ಪೋರು, ಈ ರೆಡ್ಡೆ ಆವಡನುಂಡು, ಈರೆಗ್ ಸಿನಿಮಾಗ್ ದಾದ ಆವಡ್ ಎಂಡ ಪನ್ಲೆ ಎಂದು ದೇವೇರ್ ನಾಜ ಸತ್ಯವಾಯನ ಪಾತೆರ. ಎಂಕ್ ಅಪಗನೆ ಶಾಕ್ ಕಂಡು, ಏರ್ ಮೇರೆ ಕರೆಕ್ಟೇ ಬೈದಾರ ಅಥವಾ ಅಡ್ರೆಸ್ ತಾತದ ನಮ್ಮ ಮೇರೆಗೆ ಅಂದು. ಆ ರಾಜಗೆ ಇರಕ್ ದಾದ ಅವಡು, ಇರ ಸಿನಿಮಾಗ ಏನು ಅವಡು ಪಲ್ಲೆ ಅಂಡ. ಯಾರು ಎಣ್ಣೆ ಒಂಜಿ ಈತ್ ಪಂಡ ಒಂಜಿ 10 ಫ್ಲೆಕ್ಸ್ ಮೀನು ಪಾಡುವೇರು. ಆಂಡ ಒಡೆ ಉಂಟು ಅಂತ ಬಂದಾಗ ಎನ್ನೆಲ್ಲ ಕಡೆ ಅನ್ವಿತ್ ಎಲೆಕ್ಟ್ರಾನಿಕ್ಸ್ the ಒಂಜಿ 40 45 ಹೋರ್ಡಿಂಗ್ಸ್ ಇತ್ತು. ಅವು ಮಾತಾ ಹೋರ್ಡಿಂಗ್ಸ್ ಎಲ್ಲ ಒಂಜಿ ತಿಂಗಳ ಮಟ್ಟಿಗೆ ಜೈಕ್ ಕೊರ್ದಿತ್ತೇರು. ಬೊಕ ಉಡುಪಿಡು ಯಾನ್ ಎನ್ನ ಸಿನಿಮಾ ಕೇಪಲ ಕಟೌಟ್ ಪಾಡು, ಯಾನ್ ಎಂಕವ ಕಲ್ಚರ್ ಎಂಕ ಅದು ಲೈಕ್ ಇಜ್ಜಿ. ಸೊ ಆರೇ ಅರ್ನ ಮೋಕಿಡು ಕಟೌಟ್ ಪಾಡ್ದೇರು ಉಡುಪಿಡು ಕುಡ್ಲಾಡು ಜಾಗೆ ಚಂದಿನಕ್ಕೆ. ಸೊ ಇಂಚಿನ ಪ್ರೋತ್ಸಾಹ ಮಲ್ಪುರ ಅಂಚಿನ ಅಕ್ಲೆ ತಿಕ್ನೇಡ್ ದಾತ್ರ ಮಾತ್ರ ಒಂಜಿ ಕಲಾವಿದಾಗ ನನಾತು ತುಂಬ ಪೋಯರೆ ಸಾಧ್ಯ. Thank you. ಬಂದಾಗಿತ್ತೆ ಕಾರ್ಕಳಡ್ ಭಾರತ್ ಸಿನಿಮಾಸ್ ಬರೋದುಂಡು, ಭಟ್ಕಳಡ್ ಬರೋದುಂಡು, ಸುಳ್ಯಡ್ ಆಲ್ರೆಡಿ ಆಂಡ್. ಬಿ ಸಿ ರೋಡ್ ಟ್ರೈ ಮಲ್ತೊಂದುಲ್ಲೆರ್. ಅವ್ಲು ಮಾತ ಭಾರತ್ ಸಿನಿಮಾಸ್ ಆಂಡದಾಂಡ ನಂಕ್ ದೇರ್ಲಕಟ್ಟೆ ಆಲ್ರೆಡಿ ಆತಂಡ್. ನಂಕ್ ಬಾಲನಡ ಫೋನ್ ಮಂತ್ ಬೇಟಿಗೆ ಮಾತ ಪಾಸ್ ಆಪುಂಡು. ಸೊ ಅಂಚಾದೆ ತುಳು ಸಿನಿಮಾದಕ್ಲೆ ಮಸ್ತ್ ಹೆಲ್ಪ್ ಆಪುಂಡು. ದೀಪಕ್ ಗಂಗಾಧರ್ ದಯಮಂತ್ರಿ ಆರ್ಲ ವೇದಿಕೆಗೆ ಬರೋದಕ್ಕೆ ಏನಂದ್ರೆ ಅರೆಗೊಂಜಿ ಜೋರಾನ ಚಪ್ಪಾಳೆ ಕೊರಡು. ಒಂಜಿ ತುಳು ಸಿನಿಮಾ ಅಂತ ಪನ್ಪುನ ಮೋಕಿಡ್ ಆರ್ಲ ಭಾರತ್ ಸಿನಿಮಾಸ್ ದಂಚನೆ ಪ್ರೋತ್ಸಾಹ ಮಲ್ಪುನಂಚಿನ ಬೇಲೆ ಮಂತೊಂದುಲ್ಲೆರ್. ಸೊ ಅರೆಗ್ಲ ಎಂಕಲ್ನ ಮಾನಾದಿಗೆ. ಸೊ ದಯಮಂತ್ರಿ ವೇದಿಕೆಗೆ ಬರೋದು. ಸತ್ಯೇನ ಬಂಧ ದೇವಯಾನ ಯತಃ ಸತ್ಯಸ್ಯ ಪರಮಂ ನಿಧಾನಂ. ತುಳು ಸಿನಿಮಾ ರಂಗಕ್ಕೆ ದಾದಲ್ಲ ಕೊಡುಗೆ ಕೊರಡು ಮಲ್ಪುನಂಚಿನ effort. Thank you so much Sachin. ಒಂಜಿ ರಡ್ಡ್ ಪಾತೆರ. ಅಡ್ಡ ಪಾತೆರ. ನಮಸ್ತೆ ಮಾತೇರಿಗ್ಲ. ಯಾವ್ದು ಇಂದೇ ಟೀಮ್ ಆಯ್ನ ಹಿಂಗೆ ದಾಲ ಪಾತೆರಡು ಗೊತ್ತಾವಂದಿಂಚೆ ಆ್ಯಕ್ಚುಲಿ. ಯಾಪಂಡ ಇನ್ನು ಹಿಡ್ದಿಂಚಿ ಫಸ್ಟ್ ಹಿಡ್ದಿಂಚೆ ಕಾಲೇಜ್ ಟೈಮ್ ಹಿಡ್ದಿತ್ತು. ಅಲ್ಪ ದಿಶಿ ಉಲ್ಲೆ, ಮಂಜು ಉಲ್ಲೆ, ಎಂಕ್ಲು ಪೂರ ಕ್ಲಾಸ್ಮೇಟ್ಸ್ ಆದಿತ್ತು. ಹಿಡ್ದಾದ ಟೀಮ್ ಆದಿ ವರ್ಕ್ ಮಂತೊಂದುಲ್ಲ. ರೂಪೇಶ್ ದಾದ ಮಂತನಲ್ಲ ಆಯ್ತು, ಒಟ್ಟಿಗೆ ಎಂಕ್ಲು ಸಪೋರ್ಟ್ ಅದು ಉಂತುದ. ಸೊ ರೂಪೇಶ್ ದಾನೆ ದಾದ ಇಂಚಿನ ಪನ್ಪುನ ಪಗಡ್ದಿಂಚಿ ಗೊತ್ತಿತ್ತು ಹಿಡ್ದಾದ ಇನ್ನು ಒಟ್ಟಿಗೆ ಉಲ್ಲ. ಪ್ರತಿ ಸರ್ತಿಲ ಆನ ಸಿನಿಮಾ ಕೊಂಚ ಅವಕಾಶ ಕೊರ್ಬೇಕು. ಅದೇ ರೀತಿ ಜೈ ಈ ವರ್ಷ ಆ್ಯಕ್ಚುಲಿ ಭಾರಿ ಮಲ್ಲ ಮಟ್ಟಡ್ ರಿಲೀಸ್ ಆತಂಡೆ. ಕೆವಿಎನ್ ಡಿಸ್ಟ್ರಿಬ್ಯೂಟರ್ಸ್ ಇತ್ತಿಂದಲ್ಲ, ಅಕ್ಲೊಟ್ಟಿಗೆ ಕೋಆರ್ಡಿನೇಷನ್ ಮಂತೊಂದು ಆ ಒಂಜಿ ಮಲ್ಲ ಬ್ಯಾನರ್ ದೊಟ್ಟಿಗೆ, ಮಲ್ಲ ಡಿಸ್ಟ್ರಿಬ್ಯೂಟರ್ ಒಟ್ಟಿಗೆ ಎಂಕ್ಲು ಒಂಜಿ ವರ್ಕ್ ಮನ್ಪೆರೆ ಚಾನ್ಸ್ ಕೊರ್ಲಿಕ್ಕೆ thank you ಪನೊಂದಿಲ್ಲ. ಜೈ ಮಲ್ಲ ಹಿಟ್ ಆತ. ನನ್ನ ಬರ್ಪುನ ದುಂಬದ ಮಾತ ಸಿನಿಮಾಸ್ಲ ಗೆಡ್ಡೆ ಯಶಸ್ ಕೊರಡಲಿಕ್ಕೆ ಏನೊಂದಿಲ್ಲ. Thank you. ನಮ್ಮ ಜೈ ಸಿನಿಮಾ ಬ್ಯಾಂಗ್ಳೂರು ಎವ್ರಿ ಸ್ಯಾಟರ್ಡೆ ಸಂಡೇ ಹೌಸ್ಫುಲ್ ಒಂದಿತ್ತು 4 ವಾರ. ನಿಕಲ್ ತೋಂದು ತುಳು ಸಿನಿಮಾ ನಮ್ಮ ಯೂಶುವಲಿ ಹಾಲ್ ಮಾತ್ರ ರಿಲೀಸ್ ಮಲ್ಪುನ ಅಂಚಿನ. ಆಂಡ ಜೈ ಸಿನಿಮಾ ಅದು ಪೆನ್ನ ದೇವ್ರ ಥಿಯೇಟರ್ ಎರಡು ಮೂಜಿ ಸಿನಿಮಾ ಥಿಯೇಟರ್ ನಾರ್ಮಲ್ ರಿಲೀಸ್ ಪ್ರತಿ ವಾರ ಇಂಚ ಶೋಸ್ ತಿಕ್ಕೊಂಡಿತ್ತು. ಈ ವಾರ ಈ ಸಿನಿಮಾ ಜೈ ಪ್ರತಿ Saturday Sunday 16 to 17 shows Bangalore housefull ಆವೊಂದಿತ್ತು. ಐಕ್ ಕಾರಣ ತೂಯಿನಂಚಿನ ಜನಕುಲು, ಐತ ಒಟ್ಟುಗು ಸುಮಾರು ಜನ ಪ್ರೋತ್ಸಾಹ ಮಲ್ತೆರ್, ಸುಮಾರು ಸಂಘ ಸಂಸ್ಥೆದಾಗ್ಲು. ಐಟ್ ಜೀವನ್ ಶೆಟ್ಟರ್ಲ ಒಂಜಿ ಮಲ್ಲ ಪ್ರೋತ್ಸಾಹಕರನ್ ಪನ್ಪೆ. ಸಿನಿಮಾ ಎತ್ತೊಂಬರು ಸೌದಿಗನ್ ಪನ್ಪುನ ಎಫರ್ಟ್ ಪಾಡ್ದು ಅರ್ನ ವರ್ಕ್ ಟೈಮ್ ಬರಿಕ್ ದೀದು ನಮ್ಮ ಸಿನಿಮಾ ರಿಲೀಸ್ ಆರ ಮಲ್ಲ ಕಾರಣ ಆಗ್ತದೆ. ಈ ಸಿನಿಮಾ ಸುನೀಲ್ ಶೆಟ್ಟಿ ಇತ್ತಿನ ಒಂಜಿ ಮಲ್ಲ ರೀಸನ್ ಅನ್ಪೊಲಿ. ಜಿ ಎಂಟರ್ಟೈನ್ಮೆಂಟ್ ದಾದ ಚಾನೆಲ್ಸ್ ಉಂಡು, ಐಕ್ ಡಬ್ಬಿಂಗ್ ರೈಟ್ಸ್ ಪೋಂಡು, ಟಿವಿ ರೈಟ್ಸ್ ಪೋಂಡು. ಟಿವಿ ನಾಯನ ಬೇಗ ಬರ್ಪುಂಡು ಜಿ ಟಿವಿಡ್. ಅಂಚನೆ ಓಟಿಟಿ ರೈಟ್ಸ್ ಎಲ್ಲ ಪೋಂಡು. ಒಂಜಿ ತುಳು ಸಿನಿಮಾ ಜಿ ಪ್ಲಾಟ್ಫಾರ್ಮ್ ಇಡೇ ಮುಟ್ಟ ಬೈದಿಜಿ. ಬೈದಿನ ಅಂಚಿನ ಒಂಜೇ ಒಂಜಿ ತುಳು ಸಿನಿಮಾ ಒಂದು ಕೆಂಡು ಅವು ಜೈ ಮಾತ್ರ. ಸೊ ಐಕ್ ಕಾರಣೀಭೂತರು ಸುಮಾರು ಜನ ಉಲ್ಲೆರ್. ಅಂಚನೆ ಎಂಆರ್ಪಿ ಪನ್ಪುನ ಅಂಚನೆ ಒಂಜಿ company is the biggest reason for that. So Ravishankar Paikul ದಯಮಂತದ ವೇದಿಕೆಗೆ ಬರಲು ಒಂದು ಕೇಳೊಂದಿಲ್ಲ. ಪೇಮೆಂಟ್ ತೂಪ ಒಂಚೂರು ಪೇಮೆಂಟ್ ಒಂದು ರಡ್ಡನ್ ಬನ್ನ ಬಂದ ಕಮ್ಮಿ ಆವಡು. ಬಟ್ ಆರ್ ಪೇಮೆಂಟ್ ದಾಲ ಎಕ್ಸ್ಪೆಕ್ಟ್ ಮಲ್ ಬಂದ ಆರ್ ಕೇನ್ ನೀತೆ ಎರಡು ಏತುಂಡು ಕೊರ್ಲೆ ಅಂಡ್ ರಡ್ಲೆ ಆನೆ ಪನ್ಪೆ ಸಾಂಗ್ ಎಡ್ ಉಂಡು ಒಂದು. ಸೊ ಲಾಯ್ಗೆ ಅಂಡ್ thanks ಪನೋಡು ಆತನ ಶೋಕದ ಸಾಂಗ್ ಕೊರ್ನೆಕ್. ಅಂಡ್ ರಜತ್ ಅವರೇ, ಒಂದು ಎರಡು ಮಾತು ಸಿನಿಮಾದ ಬಗ್ಗೆ, ಅದೇ ರೀತಿ ಒಂದು ಎರಡು ಲೈನು ಬಂದಿರೋರು ಬಂದಿರೋದಕ್ಕೋಸ್ಕರ ಪ್ಲೀಸ್. ಎಲ್ಲರಿಗೂ ನಮಸ್ಕಾರ. ತುಂಬ ಖುಷಿ ಆಗ್ತದೆ. ನಾನು ಇಲ್ಲಿಗೆ ಈಗ ಬಂದಿರೋದೊಂದು just because of the movie and Rupesh Shetty ಅವರಿಗೆ. He's amazing person, very kind, very empathetic, very person and very creative and super movie. I'm ನಂಗೆ ಆ್ಯಕ್ಚುಲಿ ತುಂಬ ಖುಷಿ ಆಯಿತು. I am part of the theatre ನೋಡುವಾಗ ಕೂಡ the songs, ಇಡೀ ಮೂವಿ ಸೂಪರ್ ಆಗಿ ಬಂತು. I am very happy. 100 days for a movie is really amazing. Congratulations to you and congratulations to the whole team. And so ನಾನು ಜಾಸ್ತಿ ಮಾತಾಡೋಕ್ಕಿಂತ ಒಂದೆರಡು ಲೈನು ತುಳುದಲ್ಲೇ ಹಾಡೋಕ್ಕೆ ಟ್ರೈ ಮಾಡ್ತೀನಿ. ಮನಸ್ಸಿಡರಕ್ಕೆ ಮೂಡದಾಂಡ ಒಟ್ಟಿಗೆ ರಾಪೆಯಾಸೆ ಶುರು ಆಂಡ ದುಂಬುದ ಸಾದಿ ಮದತ್ ಪೋಂಡು. ಅಮಲಡುಗೇನೆಯನ್ನ ಓಲುಂಡು ಈ ಘಳಿಗೆ ಪೊಸಗದ ಶುರುಗೆ ಪುದರ್ದಾದ ದೇವೊಡಿತ್ತೆ ಈ ಪನುಗೆ ಆ ಬಾನ ತಂಡು ಮೌನ ಮೋಕೆ ತಿಂಜಿ ಬರ್ಸ ಬರ್ಪಿ ವಾತಾವರಣ ಪನುವನ ಲವ್ you ದಿನ ಶುರುನನ ಉಡಲಿನ ಪೊಸಗಾನ ಪನುವನ ಲವ್ you ದಿನ. ಗಿರಿಗಿರಿದಂಚಿನ ಸಿನಿಮಾಡ್ super duper hit song ಕೊರಿಯರು, ಗಂಜಾಲಡ್ song ಪಂಡೇರು, Jai cinema song ಪಂಡೇರು. And ಎಲ್ಲ ಮಾತಾ ಸಿನಿಮಾ ಉಪ್ಪುನಾಗಲ ಯಾರು ಒಂಜಿ ಸಾಂಗ್ ಅಲ್ಲ ಪಂಡೋಣನೆ ಇನ್ನೊಂದು. So thank you so much ಅಣ್ಣ, ಇರ್ನ ಎಫರ್ಟ್, ಇರ್ನ ಮೋಕೆಗೆ. ಸೊ ಜೈ ಸಿನಿಮಾ 100 ಡೇಸ್ ಆವಡಂದ ಆಂಡಲ ಈರ್ one of the reason. ಇರ್ನ ಸಪೋರ್ಟ್ ಮಸ್ತ್ ಉಂಡು, ಇರ್ನ ಗೈಡೆನ್ಸ್ ಮಸ್ತ್ ಉಂಡು. ಒಂಜಿ ರಡ್ಡು ಪಾತ್ರ ಅವು ಆಯ್ಬಾಕ ಒಂಜಿ ರಡ್ಡು ಲೈನ್ ಪದಲ ಬೋರ್ಡಿಂಗ್ಲಿ. ಮಾತರಿಗಳ ಸೊಲ್ಮೆಲು. ಒಂಜಿ ಖುಷಿ, ತುಳು ಒಂಜಿ ಚಿತ್ರ ಬಲ್ಪುನು ಬಂಡ ಮಲ್ಲ ವಿಷಯನೇ. ಪನಗ ಉಪ್ಪುನು ಮೂಲ ರಡ್ಡು ಸೆಂಟರ್ ಉಡುಪಿ ಕುಡ್ಲ ಬುಂಡ ಅಂಚೆ ಕುಂದಾಪುರ ತುಳು ಇಜ್ಜಿ, ಕಾಸರಗೋಡು ಅಂತೂ ಅಂಚಿ ಆಮೈಟ್ ಕಮ್ಮಿ ಆಪುಂಡು. ಈ ರಡ್ಡು ಸೆಂಟರ್ಡ್ ಇಂಚ ಬಲ್ಪುನು ಬಂಡ ತುಳುವೇರು ನಮ್ಮ ಮಾತೃಭಾಷೆದ ಪಿಕ್ಚರ್ ನೀ ಎಂಚ ಬಲ್ಪಾವೇರು ಪಂದ್ ಒಂದು ಸಾಕ್ಷಿ ಒಂದು. ಬೊಕ್ಕ ಯಾನ ರೂಪೇಶ್ನ ಬಗ್ಗೆ ಯಾನ್ ಸ್ಪೆಷಲ್ ಪನೋಡಂಡ, is one boy ಯಾನ್ ತೂತಿನೇಟ್ ಉಲ್ಲ ಒಂಜಿ ರಡ್ಡು ಮೂಜಿ ಜೋಕುಲು. Sincerity I think to the peak. Actually Anil ಅಣ್ಣ ತಿಕ್ಕಿನ ಪುಣ್ಯ ಅರಿನ ಕಡೆ ಮುಟ್ಟ ಇತ ಪಿಕ್ಚರ್ ಎಂಡ್ ಆವಾಡ್ ಶುರುವಾಡ್ ಶುರುವಾದ ಎಂಡ್ ಆದ್ ರಿಲೀಸ್ ರಿಲೀಸ್ ಮಲ್ಪುನ ಹಿಡ್ದು ಕಡೆಕ್ ಫೈನಲ್ ಜನಕುಲು ಪೋಪಿ ಮುಟ್ಟಲ್ಲ, ಆ ತಡೆ ಮುಟ್ಟಲ್ಲ, 100% ಬಂಗ ಬರೋದಿಲ್ಲ. It's not easy. ಮಾತಾಡ್ಲಿ ಎಂಚ ಪಂಡ್ ತನ್ನ ಪಿಕ್ಚರ್ ಆಂಡ ಮುಗಿಂಡ ಆಯನ ದಾದ ತೂ ಒಂದು ಆ ಬೊಕ್ಕ ನೆಕ್ಸ್ಟ್ ಪಿಕ್ಚರ್ ಗಂದು ಪೋಪಿನಿ. But this boy is really very different and I congratulated. And of course ಇಮ್ಮನ್ ಎಲ್ಲಿ ಹೊಡ್ತು ಒಂದುಲ್ಲ. So he is more like my brother. ಬಣ್ಣಿ ಇಂಕೊಂಜಿ ಅವಕಾಶ ಕೊರೊಂದಿಲ್ಲ ಪ್ರತಿ ಪಿಕ್ಚರ್ಗೆ ಒಂಜೊಂಜಿ ಪನ್ಲೆ ಇಂದು ಕುಡ ಕುಡೊಂಜಿ ಐಡ್ದೊಂಜಿ ಪನ್ಪೆ ಇದನ್ನ ವಾಯ್ಸ್ ಹಿಂಗೆ ಪಕ್ಕ ಯಾನ್ ಪಣ್ಲಕ್ಕನೇ ಆಪುಂಡು ಅವೇ voice. So it was so nice of him. And third, again congratulations. ಮೂಜಿಲ್ ಪಿಕ್ಚರ್ಲ you have Tulu ಪಿಕ್ಚರ್ಗೆ ದುಡ್ಡು ಪಾಡ್ದು ರಿಕವರ್ ಮಲ್ಪುನ ಸುಲಭದ ಕೆಲಸ ಇಜ್ಜಿ. ಇದಾಡ್ದು ಪನ್ಪಿನ ಬೇತೆ ಎಂಕೊಲು 2 ಕೋಟಿ ಪಾಡಿ 4 ಕೋಟಿ ಬತ್ತನೆ ಅಂದ ಅವು ಎಂಕೊಲಕ್ಕೆ ಏನೊಂದು ಉಪ್ಪು ಅಸಲ್ ಚಿತ್ರ ಮಲ್ದಿನಕ್ಲೆ ಮಾತ್ರ ಗೊತ್ತುಪ್ಪು ನಾಲ್ಕು ಜನಕ್ಕೆ. I think ದುಡ್ಡು ಪಾಡ್ದು ದುಡ್ಡು ದೆಪ್ಪುನ ಸಮ ಎಲ್ಲಿಯ ವಿಷಯ ತವುಲ. ಈ ಸರ್ತಿ ಸುನಿಲ್ ಶೆಟ್ಟನ್ನು ಪಾಡ್ದು ಹೆಲಿಕಾಪ್ಟರ್ ಪೂರ ಜಪಡದೇರು, ಹೆಲಿಕಾಪ್ಟರ್ ಬಾಡಿಗೆ ಧರ್ಮ ಬರ್ಪುಜಿ. So I think very good try. And ಅವನ ಮೀನ್ ತುಳು ಪಿಕ್ಚರ್ನ ಕುಡೊಂಜಿ ಲೆವೆಲ್ಗೆ ಪತೊಂಪೊಪಿನ ಒಂಜಿ ಆ ಪ್ರಾಮಾಣಿಕ ಪ್ರಯತ್ನ ಉಂಡು ಮುಕಲ್ಡ. I think all the best, all the best team. ಹೆಂಗೊಂಜಿ ಖುಷಿ 100 ಡೇಸ್ ಬಣ್ಣ ಎನ್ನ ಇತ್ತ 100 ಡೇಸ್ ಫಂಕ್ಷನ್ ಒಂದು ಮಸ್ತ್ ಸಮಯ ಇದೆ. ಬ್ಯಾಂಗ್ಳೂರ್ 100 ಡೇಸ್ ಆಪುಜಿ, 2 ವಾರ ಕರೆಕ್ಟ್ ಬಲ್ತನ ಪಿಕ್ಚರ್ ಬರ್ತನ ಎನ್ನ ಎಂಕ ಎಂಕೊಂದು ಪೋಂದ್ ಐತನೆ. ಆಕ್ಚುಲಿ 100 ಡೇಸ್ ಬಣ್ಣ ಎಂಕೊಂಜಿ ಕಾಮನ್ ಬಣ್ಣ ಎನ್ನನೆ ಯಾನ್ ಮಲ್ದಿನ ಪಿಕ್ಚರ್ ನಲ್ಪ ಪಿಕ್ಚರ್ 100 ಡೇಸ್ ಬೋತನು. ಸೊ ಸೊ ಪೋಂದ್ ಐತೆ ಇಂಚಪ್ಪ 100 100 ಡೇಸ್ ಆಪಿನ ಮಸ್ತ್ ಕಮ್ಮಿ. So congratulations once again. ಕಡಿ ಕರ್ಫ್ಯೂ ಪಾಡಡು ಯಾರು ರೀಸನ್ ಕೊರಯ ಒಂತೆ ಕಾಪುಲ ನಿನ್ನ ಪಲಯನಿ ಬಾವೆ ಮಲ್ಪಂದೆ ಬುಡಯ ಯಾನು ಬೇಲೆಗ್ ಸೇರುದಾಂಡು ನನ್ನ ಬೇಗೊಡು ಪೊದುತು ಒಡು ಯಾನು ಪಾಡಿನ ಉರುಳು ಆ ಬ್ರಹ್ಮೆಲ ಬೂರೊಡೆ. ಸತ್ಯೇನ ವಾರ್ತಾವಿಧಾತು ದೇವಯಾನ ಯತಃ ಸತ್ಯಸ್ಯ ಪರಮಂ ನಿಧಾನಂ. ಪನ್ಪರೆ ಬ್ರೋ ಪನ್ನಿನಾಡ ಆ ಟೈಟಲ್ ದಾದನ ಒಂಜಿ ಕಥೆನ್ ಪನೊಂದುಂಡು. ನಮ್ಮ ಗಿರಿಗಿಟ್ ಸರ್ಕಸ್ ಆಯಿ ಬೊಕ್ಕ we tried something in Jai. Jai ನಮ್ಮ ದಾಯಕ ಮಲ್ತಂತ ಪನ್ನಗ ಒಂಜಿ ದಾದನ ಯೂನಿಕ್ ಆದ್ ತುಳುಟ್ ಮಲ್ಪೊಡು, ಒಂಜಿ ಕಾಂಟೆಂಟ್ ಓರಿಯೆಂಟೆಡ್ ಮಲ್ಪೊಡು. ಅದನಾಡ ಇಂಚ ಮಾತ ಮೂಲು ಕಾಸ್ದ ಬ್ಯಾಗ್ ಉಂಡು, ಮೂಲು ಒಂಜಿ ಬಾಸ್ ಕಾರ್ ಮದುವೆ ಮಲ್ಪೆ ನಡವನೇರು ಫೋನ್ ಪನ್ನಗ ಐಟೆ ಒಂಜಿ ಕತೆ ಉಂಡು. ಆ ಕತೆ ದಾದನ ಇತ್ತಿನ ಬಣ್ಣ ಥಿಯೇಟರ್ ಏರ್ಲ ಬರಾಯರೆ ರಿಲೀಸ್ ಆದಾಗ ಡೆಫಿನೆಟ್ಲಿ ಬಂತ. Thank you so much. ಹಿಂಗೆ ಭಾರಿ ಖುಷಿ ಆಗಿ ಇಂತೊಂಜಿ ಕ್ರೌಡ್ ಈ ಪರ್ಸನ್ ಹೋಗಿ. And at the same time, and definitely ಮಾತ ಕೂಡ ವೇದಿಕೆಗೆ welcome ಅಂತ. And ನಮ್ಮ ಕೇಕ್ ಕಟ್ ಮಲ್ಪುನು ಜೈ ಕತ್ ಬ್ರೋಗು ನಮ್ಮ ದಾದ ಬ್ರೋ. ಅಂಡ್ ಅಕೇರಿಗಾದ ಸ್ಪೆಷಲ್ thanks to Sunil ಶೆಟ್ರಿಗೆ. ಆ ರೀತಿ ನನ್ನ ಜೈ ಈತ ಮಲ್ಲ ರೀಚ್ ಆದ ಸಾಧ್ಯನೇ ಇಜ್ಜಿ. ಅಂಡ್ ಮಾತ supporters thank you so much. 3, 2, 1 and